ಎಂಕ್ ಒಂಜಿ ಕಿಲ ಬಜ್ಜೆ ಸಂತೆಗ್ ಬೇರೆಂಟು ವೆಜ್ ಚೂರು ಪಿರ. ಹಾಯ್ ಗಾಯ್ಸ್, ನನಗೆ hi guys, hi guys, welcome back to my YouTube channel. ಇನಿ ಯಾನು ಬಯ್ಯಾನ ಬ್ಲಾಗ್ ಮಂತೊಂದುಲ್ಲ, ಗಂಟೆ ನಾಲ ಒಂದು ಬತ್ತೇನೆ. ಇನಿ ಸಂತೆ, ಮಂಗಳವಾರ, ಅಂಚ ಪೋಡೊಂದುಲ್ಲ. ಐಡ್ದು ಮುಂಜಿ ಬೇರೆ ಮಂತು ಒಂದುಲ್ಲ. ದಾದ ಪಂಡ ಆನಿ ಬಜ್ಜೆ ಕಲ್ಲಿ ದೀದಿತ್ತ, ಐನು ಕೊರ್ತುಜಿ. ಐನು ಪಂಡ ಸಪ್ರೇಟ್ ಮನ್ಪೆರೆ ಪುಂಡತ ಮಂತೊಂದು ಗೋನಿಗೆ ದಿಂಜ ಒಂದಿತ್ತ. ಧೂಳುಂಡು ಮಸ್ತ್. ಎಂಕ್ ಒಂಜಿ ಕಿಲ ಬಜ್ಜೆ ಸಂತೆಗ್ ಬೇರೆಂಟು. ಸಂತೆಗ್ ಪೋಯರೆ ಒಂಜಿ ಕಿಲ ಬಜ್ಜೆ ಉಂಡು. ಪಿಂಕಿ ಒಂದು ಪಾಯಿಂಟ್ ಈ ನಮೂನೆ ಪಾಯಿಂಟ್ ಕೊಡ್ತೀನಿ. ಅರ್ಧಗ್ ಅರ್ಧಗ್ ಮಾತ್ರ ಒರಿದು ನೇನು ಕೊಡ್ತಾನೆ ಈ ಪಾಯಿಂಟರ್. ಬೇಗ ಅವಡು, ಸಂತೆ ಯಾರುಂಡು ಅವ್ಳು ಸಂತೆ ಮುಚ್ಚಿರಂಡ. ಹಾಂ, ಎಗಾಡ್ದು ಆಚೆ ಅಂತ ಉಂಟು. ಏನು ಕೇಳು ತೊಲ ಕುಳ ಒಂದು ಬಾ ಮೇ ಮುನ್ನ ಕಾಲಲ್ಲಿ ಬಂದು ಒಂದು ಎಂಕಲ ಅಮ್ಮ ಕೊಂಟಾಡ್ತೊಂದುಲ್ಲೇರ್. ಇತ್ತೆ ಬಯ್ಯ ಕರ್ದು ನಾ ಇರು ನಾನೇ ಪೊನ್ಗುಂಡು ದವಕ್ಕುನ್ಗುನ ತೊಂಬು ಗುನ್ಗುನ್ ಕಾಂಡೆ ಅರ್ದೋಡು. ಕಾಂಡೆ ಅರ್ದನ್ನ ಮಾತ್ರ ಉಂಗು ದಪ್ಪಲದ ಲೆಕ್ಕ. ಉಂಗು ಉಂಗು ದಪ್ಪಲದ ಲೆಕ್ಕ ಆಪುಂಡು, ಬೇಗ ಹಾಳಾಪುಂಡು. ಮಸ್ತ್ ಹೊರ್ತು ಒಂಗೆರ ಬಾಂಡ ಕಾಂಡೆ. ಹಾಂ ಹಾವು ಸರಿ, ಯಾನ್ ಸಂತೆಗೆ ಪೋದು ಬರ್ಪೆ. ರಪ್ಪ ಪೋದು ಬರ್ಪೆ. ಸಂತೆಗೆ ಪೋದು ತೂಕದ ಅದೊಂದೊಂದು ಅವಳು ಏನು ರಪ್ಪ ಬಿದಾಡ್ದು ಐದಕ್ಕೆ ನಮ್ಮ ಸಂತೆಗೆ ಪೋಯಿ. ಗೈಸ್, ನಮ್ಮ ಸಂತೆಗೆ ಪೋಯರೆ ರೆಡಿ. 500 ರೂಪಾಯಿ ಉಂಡು. 500 ರೂಪಾಯಿಡು ಸುಧಾರ್ಪೋಡು ತೂಕ ಪೋಯ್. 500 ರೂಪಾಯಿ ಯಾവുಂಡು ಪೋಯ್. ఒక ಫೋನ್ ಪೇ ನಿಕ್ಕಿದಾದ ಬೋಡು ಕಾಲು ಜೋಡಿಜ್ಜ ತಮ್ಮೇನಡ ಲಾಸ್ ಆಯಾನ್ ಜೋಡಿಜ್ಜಿ. ಒಂಜಿ ರಡ್ಡಿ ಇತ್ತು, ನಾ ಬೆಂಕಿ ತಿಂತಾಲ್. ಹಾಂ, ಇನ್ನು ನಾನೊಂಜಿ ಜೋಡು 50 ರೂಪಾಯಿದ ಜೋಡಿ ಎಣ್ಣೆ ಇತ್ತು. ಅವೇ ಮತ್ತೆ ಪರತ್ತ ನಾಯಿ ತಿಂತೀನಿ. ಮತ್ತೆ ಮಲ್ಲಪ್ಪನ ಜೋಡು. ಬೇಗತ್ರಿ. ಹಪ್ಪಳ 20 ರೂಪಾಯಿ, 25 ರೂಪಾಯಿ, 20. ನೀನು ಚೆಂಡಿಗೆ ಒಂದು ಪಾನಿಪುರಿ ಮಸಾಲೆ ಮತ್ತೊಂದು ಪತ್ತೆ 25. ಚೆಂಡಿಗೆ. ಇರುವತ್ತೆ. ಇಂದು ಒಂಜಿ ಕೆಜಿ ಕೊಡು. ಕೆಜಿ ಹಾಂ. ಏ ಬೀಟ್ರೋಟ್ ಒಂಜಿ ಕಿಲೋನಾ? ಅರ್ಧ. ಇಪ್ಪಾಡು ಮುಕ್ಕಾಲು ಉಂಡು ಇಪ್ಪಾಡೆ. ಅದು ಬಚ್ಚಿ ಏರ್ ತಿನ್ಪು. ತಿನ್ನ ಬೀಟ್ರೋಟ್ ನೆತ್ತೆರ. ವೆಜ್ ಚೂರು ಪಿರ. ಅಲ್ಲ, ಕೋರಿ ಪಾಡ್ದು ಮಲ್ಪೊಲಿ. 60 ಬೈ 80 ಬರುತ್ತಂತೆ. ಎಂಕ್ ದಾಲ ಬೊರ್ಚಿ, ನಾನು ಸಂತೆಗೆ ಪೋದು ಬರ್ತೀನಿ. ಕುಕ್ಕುಂಡು ಓ ಮಲ್ಲಿಕ. ಓ, ಸಂತೆ ಇತ್ತಂడి. ಏ ಎಂತ ಬತ್ತೆ ಸಂತೆದ, ಸಂತೆಗೆ ಹೋತ್ ಈನ ಕಾಯ ಅಂದು ಎಲ್ಲ ಬರ್ಪೆ ಅಪ್ಪ ಬರ್ನುಲತೆ. ಆಂಟಿ ಇರತ್ತಿರ್ನ ಕೇಂಡು, ಆಂಟಿ ಇರತ್ತಿರ್ನ ಕೇಂಡು. ದಾಲ ಬರ್ಚಿ, ಐಸ್ ಕ್ರೀಮ್ ಬೈದನಾ? ಇರ್ವನ್ನಿ ಇನಿ ಬರ್ಪುಂಡು, ಎಲ್ಲ ಬರ್ಪುಂಡು. ದಾನೆ ಗುರುವಾರ ಬರ್ಪುಣ ದಾಲಜ್ಜಿ. ಕ್ಯಾಂಡಿ ಉಂಡು ಒಚ್ಚಿ. ಗೈಸ್, ಸಂತೆಗೆ ಮಾತ ಪೋದು ಕೆಲವು ತಿಂಡಿ ಪ್ರಭಾತ ಬತ್ತೆ. ಬೊಕ್ಕ ಬಚ್ಚಂಗಾಯಿ ತಿಕ್ಕಿ ಜೆಂಕ್. ಬೊಕ್ಕ ನೈಟ್ ಬನ್ನಗ ವೀಡಿಯೋ ಅಪ್ಲೋಡ್ ಮಲ್ತ್ ಬರ್ಪುನಿ. ಪಂಡ ಅಲ್ಪ ನೆಟ್ವರ್ಕ್ ತಿಕ್ಕುಂಡತ ಪೇಂಟೆಡ್ ಐಕ್. ಈಗ ಪೋಯಿತಾಳೆ ಬೇಗ. ಗೈಸ್, ನಿಕ್ಲೆ ಕಮೆಂಟ್ ಪಾಡ್ವಾರು ಒಂದು ಓಡಾಂಡಲ ಪೋಂಡ ಅಪ್ಪ ಅಮ್ಮ ತಿಂಡಿ ಬತ್ತಂಬಲ್ಲಿ. ತಿಂಡಿ ಏಪಲ್ ಎಂಕ್ಲೆನ ಪತೊಂಬ ಬರ್ಪೇನೆ. ಪಂಡ ಯಾನ್ ಜಾಸ್ತಿ ತಿನ್ನೊಂದಿಪ್ಪುನತ ಇಲ್ಲ, ತಿಂಡಿ ಕೊನ ತೀಪೆ ತಿನ್ಪೇರಿಲ್ಲಲ್ಲ. ನೀರು ಬಿಡ್ತೀರತ ಚಂಡಿ ಅಪ್ಪೆ. ಚಂಡಿ ಅಣ್ಣ ಮಲ್ಲ ಇಜ್ಜಿ, ಮೀಯೋಡೊಂದು ಇಜ್ಜಿ ಮಾತ್ರ. ಏನ ತಿಂಡಿ ಮಾತ್ರ ಚಂಡಿ ಅಪ್ಪ. ಯಾನ್ ಚಂಡಿ ಅಣ್ಣ ಮಲ್ಲ ಇಜ್ಜಿ, ಮೊಬೈಲ್ ಚಂಡಿ ಅಪ್ಪ. ಯಾನ್ ಚಂಡಿ ಹರೆ ಬಲ್ಲಿ ನೀನು ಆಂಡಲ ಚಂಡಿ ಆಯವಂತೆ ಮಲ್ಲ ಇಜ್ಜಿ. ಇನ್ನು ಮಾತ ನಮಕ್ ಪಾಲೆಕ್ಕಾತಿ ಮುನ್ನ. ಯಾನ್ ಮುನ್ನಲ್ಲ ಎತ್ತೀನಿ ಅಮ್ಮ ಒಪ್ಪನೊಂದಿಲ್ಲ. ಓ, ಮುನ್ನೆ ಕುಲ್ಲದೆ ಕಾತದೆ ಎಂಕ್ ತಿಂಡಿಗ್. ತಿಂಡಿ ತಿನ್ಪಿಡಾಟಿ ಯಾನ್ ಎಕ್ಸ್ಪರ್ಟ್ ಆಂಡ ಮುನ್ನೆ ಐರ್ದು ಮಲ್ಲ ಎಕ್ಸ್ಪರ್ಟ್. ಮಲ್ಲ ಮಲ್ಲ ತಿಮಿಂಗಿಲ್ಲ ಮಾತೆತ್ತ ನಮ್ಮ ಮೀನು ನಮಕ್ ತಿನ್ನರಿಜ್ಜತ ಮೀನು. ಕುಕ್ಕು ಮಾತ ಬಾರ್ದಿತ್ತು ಅಂಡ ಪಾಪ ಅಕ್ಲು ಮಾರ್ನಕ್ಲು ಅಕ್ಲೆ ಏಸಿ ಪಾಡುಂಡ್ರೆ ಅಪ್ಪಂಡ ಪಾಪ. ഞാൻ ಸಂತೆ ದಾದ ಕಣ ತೂಪವ ಎಂಕ್ಲ ಪುಚ್ಚೆ ತೊಟ್ಟೆದ ಕೈತಾಳೆ ಜೈದನ್ ಇಂದ ಒಂಜಿ ದಾದ ಅವಸ್ಥೆ ಅಮ್ಮೆ. ತಿಂಡಿ ನೀನು ತಿಂಡಿದ ಅಂಗಡಿ ಕೊರೊಂದು ಮಾರ್ರೆ ಕುಲ್ಲವಳು. ಸರಿ ಅಪ್ಪನ ಕೊರ್ಪೇರು ಬಯ್ಯಾನ ಒಂಜಿ ತೊಟ್ಟೆ ಅವಸ್ಥೆನೆ ನಿನ್ನ ಮುಕುಲು ಒಂದಿ. ಮಸ್ತ್ ದಿನ ಆಯ್ತು ಸಂತೆ ಪೋದು ತಿಂಡಿ ಪತೊಂದು ಈ ದಿನ ಮುಲ್ಪದ ಅಂಗಡಿ ಪತ ಅದಮ್ಮೆ. ಹ್ಞೂ, ಅಂದು ಕುಕ್ಕಿನ ಚೆಂಡು ತೋಡು ಅಮ್ಮ ಕುಕ್ಕೇನು ಅಂತಾರೆ. ತರಕಾರಿ ದಾಲ ಪತ್ತೊಂಬ ಇಜ್ಜಿ. ಅಲ್ಪ ಒಂಜಿ ಅಜ್ಜೇರು ಹಪ್ಪಳ ಮಾರೊಂದು ಇತ್ತೇರು, ಒಂಜಿ ದೊಡ್ಡದೆ ತೊನೆ 20 ರೂಪಾಯಿ. ಇದು ಸಂತೆದ ತಿಂಡಿ. ಆ್ಯಪಲ್ ಬೊಕ್ಕ ಬೀಟ್ರೂಟ್. ಒಂಜಿ ಬೀಟ್ರೂಟ್ ನೆತ್ತೆರೆ ಹೆಚ್ಚಾಪುನ್ಗೆ. ಒಂದು ಕುಕ್ಕು ಮಲ್ಲಿಕ ಮುರಾನಿ ಒಂಜಿ ಇತ್ತು ಮಂಗನ್ ಪಲ್ಲಿ. ಅಲ್ಪ ಸಂತೆಡ್ ಒಲ್ಪ ಪೋಂಡಲ ಕುಕ್ಕೆ ಬೊಕ್ಕ ಓಲೆಜ್ಜಿ ಆಂಡಲ ಕಮ್ಮಿಡ್ ಕೊರ್ಪುಜೆರ್. ಆ ಕುಕ್ಕುದ ಮಾರನ್ ಬೆಲೆಸಾದ್ ಐನ್ ಸಾಂಕದ್ ಕುಕ್ಕು ಮಾರ್ನಕ್ಲೆ ರೈತೆರೆಗ್ ಅಕ್ಲೆ ದಾಲ ಮಸ್ತ್ ಕಾಸ್ ತಿಕ್ಕಂದು. ಬೊಕ್ಕ ಜಾಸ್ತಿ ಲಾಭ ದೀವನ್ ಮಕ್ಳು ಮಾರ್ನಕ್ಲೆ. ರೋಡ್ ಸೈಡ್ ಮಾರೋಡತ ಅವು ಮಸ್ತ್ ಬಂಗ. ರೋಡ್ ಸೈಡ್ ಆ ದುಂಬುಗು ಆ ಕೆಲವು ಇತ್ತ ಬಾಂಡ ಪೂರ ದೆತೊನುಜೆರ್, ವೇಸ್ಟ್ ಆಪುನವು ಮಾತ. ಈಗ ಪಾಡ್ವೆ ಅವ ತಿಂಡಿ ಕ್ಲೋನ್ ಅಂಚೆನೆ. ಇಂದು ಅಮ್ಮನ ಫೇವ್ರೆಟ್ ಸ್ವೀಟ್ಸ್. ಒಂದು ಜೀರಾ ಒಂಜಿ ಅವು ಎಂಕ್ ಜೀರಾ ಇಷ್ಟ ಅಂತೆ. ಒಂಜಿ ತಿಂಡಿ ಕೊರ್ಪೆನಿಕ್ಕವ ಇಂದು ಅವ ಅವನಿಗೆ ಕೂಲಿಡ ಅಂಟುಂಡು. ಇಂದ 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 ಪೋಂದಿ ಪೋಡು ನಾನು ಸೀದಾ. ಕುಕ್ಕು ಮುರ್ತು ಕೆಂಚು ಉಂಟು ಪಂದ್ ಮಲ್ಲಿಕ ಪರಿಮಳ ಮಸ್ತ್. ಹಾಂ, ನಮ್ಮ ಇಲ್ಲರದು ಮಲ್ಲಾನೆ ಅವು. ಬಜ್ಜೆ ಮಾರಿಯರಪ್ಪ ಇಲ್ಲ, ಬಜ್ಜೆ ಆರೇನಪ್ಪ. ಯಾನ್ ಪೋಪೆ ಬೇರೆ ಎಂಕೊಂಜಿ 100 ರೂಪಾಯಿದ ತಿಂಡಿ ತೆಕ್ಕೊರ್ಪೆ, 100 ರೂಪಾಯಿದ ಚಪ್ಪಾಲ್ ಚೋಲ್ದೆತ್ತು ತೂಕ ಬೊಕ್ಕ ನಮ್ಮಲ್ಲ ಬಿತ್ತು ಬಾರ್ದು ಬರ್ಪಿ ವರ್ಷ ಕುಕ್ಕ ಅವಳು. ಈರ್ ಬಾಡುವರತ್ತ ಬಿತ್ತು ಈರ ತಾನಿ ಹಿಂಗೆ ಬಿತ್ತಿಗೆ ಬೋಡು. ಅವಾಗ ದೊಂಬುಗೆ ದೀರ್ದು ಬಾರ್ದು ಹೋತು. ಅಮ್ಮಗೊಂದು ಜೀನೆದ ಬಿತ್ತು. ಅಮ್ಮ ಓಲಾಂಡಲ ಒಂಜಿ ಜೀನೆದ ಬಿತ್ತಿತ್ತಿನ ಕೊರ್ಲೆ ಎಂಕ್ಲೆ. ಚೀನೆದ ಬಿತ್ತಿ ಏಪ ಶುರುವಾತು ನಿತ್ತೇನ ನೆಟ್ ಶಾಪ್ ಸೀಡ್ ಆರ್ಡರ್ ಅನ್ಪುಗ. ವಾ, ತಿಂದು ತುಕ. ಎಡ್ಡುಂಡು. ಏನ ಅಂಕ್ಲೆ? ಫ್ರಂಟ್ ಜು. ಕೊರಂಟು ಕೊರ್ಪೆ. ಎಂದೆಪ್ಲೆ? ಕತ್ಯ. ಕತ್ತೆತ್ತು ಕೈ ಎನ್ನ ಎಡ್ಡಂಡ. ಕುಕ್ಕೆ. ಕುಕ್ಕು ಬೇತೆತ್ತವ್ವಿ ಮಲ್ಲಿಕ ಪುಲ್ಕ ನಿಂಗೆ ನಾನು ಪೋಪ್ ಬಂಜಿದಲ್ಲ. ಸೂಪರ್ ಉಂಡು ಕುಕ್ಕು. ಬೇತವನಲ್ಲಿ 100 ರೂಪಾಯಿ ಕೊರಲಿ. ನೀರು ಬಿತ್ತು ಅರ್ದು ಆಪುಂಡ ಬರ್ಪೇರ್ಸ ಕುಕ್ಕು. ಹ್ಞೂ, ಕೋಲ್ ಬೇಡ ಮಸಾಲೆ ಒಂದು. ಅದು ಇದು ಕೊಡಿಬೇಡ. ಅದು ಎಂಡ ಕೊಚ್ಚು వాళ్ళు ದಿಕ್ಕು. ನಾನು ಫಸ್ಟ್ ಮುಸುಂಟು ದೆಕ್ಕದು ಅರ್ಪೆ ದುಂಬುದ ನೆನೆ ಪಾಪನ ಕುಕ್ಕು ತಿಂತಿನ. ಏತು ಕಾಟು ಕಿಪ್ಪೆ ತಿಂದು ಪೋಯ್ಸರ್ತ್ಲ ಮಸ್ತ್ ಇತ್ತು. ಆ ಕೊರಂಟು ತಿನ್ಪನ ಸ್ಟೈಲ್ ಐಟೊಂಜಿ ನಮ್ಮ ಎಮೋಷನ್ಸ್ ಉಂಟು. ಐನ್ ಎನ್ನನಾಗ ಇಂಕ್ ನೆನೆ ಪಾಪನ ದುಂಬುದ ಮತ್ತೆ ಎಲ್ಲಿ ಇಪ್ಪುನ ಎಂಕಿಲು ಅಕ್ಲು ಜನನ್ನ ಅಕ್ಲು ಪೂರ ಪೂದು ಕುಕ್ಕುದ ಮುದೇಲಿಗೆ ಪೋದು ಅಗುಬುಲಿ ತಿಂದು ಬರ್ಪಿದ ಸಾಮಾ. ಅಮ್ಮ ಅಂದು ಕುಕ್ಕುದ ಕೊರಂಟು ಕೊನೊದು ಬಸಲೆದ ಮುದೆಲ್ ದೀಪೆ ಬಂಡೇರ್ ಪಂಡ ಬೊಕ್ಕ ಕೊಡ್ತುದಾಯಿ ಬೊಕ್ಕ ನಡುಲೆ ತೋಲ್ಪಾಂಡಲ ಕೊಡಿಪುನೆ ಜನ ಹೆಂಗೆ ಗೊತ್ತಿಚ್ಚಿ. ಬರ್ಪಿ ವರ್ಷ ಕುಕ್ಕ ಅವಡು ಮಾತ್ರ ಇಟ್ಟು ಬರ್ಪಿ ವರ್ಷ ಎಂಕ್ಲೆಲ್ಲ ಮಲ್ಲಿಕ ಕುಕ್ಕಂಡ ನಿಕ್ಲೆಗೆ ಕಡಪುಡುವೆ. ಹಾಂ, ಫಸ್ಟ್ ಆಡ್ ಫಸ್ಟ್ ಯಾನ್ ತಿನ್ಪೆ ಐದು ಬೊಕ್ಕ ನಿಕ್ಲೆಗ್ ಕೊರ್ಪೆ. ಏರೆಗ್ ಮಾತ್ರ ಇಷ್ಟ ಉಂಡಾಕ್ಲೆ ಮಾತ್ರ. ಪಿಂಕಿ ಅಮ್ಮ ಎಲ್ಲಿ? ಓ, ಅವಳು ಉಲ್ಲೇರು. ಒಂದು ಕುಕ್ಕುಲ ಆದ ನೀರ್ನ ಬಿತ್ತು ವಾಡಿನ ಲೆಕ್ಕಾಡು ಬಿತ್ತು ವಾಡು ವಾಡ್ಯಾರ ಇಜ್ಜಿ. ಆನ್ ತಿಂತಿಜೆಂಕೆ ಅವು ಎಲ್ಲ ಬೊಕ್ಕ ತಿನ್ನಲಿ. ಮೂಜಿಯನ್ನು ಮೂಜಿ ದಿಕ್ಕಡು ಬಿತ್ತು ಬಾಡ್ಗ ಓವಾಂಡಲ ಒಂಜಿ ದಿಕ್ಕಡು ಕುಕ್ಕ ಅಣ್ಣ. ಯಾಕೆ ನೀರು ಮೈ ಪಡ್ಚಾ? ಓ, ಬೆಂದರ್ಸು ಬಡ್ಚತಾ ಅಪ್ಪ ಅವಳು ಮೀ ಪೇರು.